ಮೂಲೆ ಸ್ಪಾಡ್ಗೆ ತೂಲದ ಒಂದಾದ ಪಂಡ ಎಂಕುಲ್ ಇತ್ತೆ ಹಾಯ್ ಮಾತೆಲ್ಲ ಎಂಚೊಲ್ಲಾರ ಎಂಕುಲ್ ಮಾತ್ರ ಹುಷಾರುಲ್ಲ ಎಲ್ಲ ಮೊನ್ನೆ ಬರ್ತಡೆ ಆಗಸ್ಟ್ 17 ಅಂಚ ಇತ್ತೆ ಒಂಜಿ ಅಂಗಿಗೆ ತೊನ್ಗ ಅಂದು ಎನ್ಲೆಕ್ಕಡು ಎನ್ಲೆಕ್ಕಡು ಅಂಗಿಗೆ ತೊನ್ಗ ಅಂದು ಪಿದಾಡ್ನಿ ಅಲ್ಲ ನಿಲ್ಕುಂದಿಲ್ಲ ಗ್ಯಾಲ್ ಈ ಸುಳ್ಳು ಪಂಪಿನಿ ಕಾಲಲ್ಲ ಒಂದು ಮಲ್ಪನು ಅಂದು ಬಾಬಾ ಚಿಕ್ಕಿ ಸುಳ್ಳು ಪಂಪಿನಿ ನೆರ್ಲೆ ಮುಷುಂಟೆ ಚಿಕ್ಕಿ ನೆರ್ಲೆ ಅಂಚ ತೂಕ ಅಲ್ಪದ ಮತ್ತೆ ಅಬ್ಬತರ ದೀಪಲೊಂದು ಮೂಲೆ ಮುಲ್ಕಿಡು ಎಲ್ಲ ಗೊಂಜಾನು ಮಾರೆ ಒಲೆ ಗೊತ್ತಾ ಬುಜಿ ಭಾಗ್ಯಲಕ್ಷ್ಮಿ ನಿಲ್ಕುಂತಲ್ಲ ಬರ್ ಪರೀಕ್ಷಾ ಆತನ್ ಪೋಯ್ ಯಾರು ಬುಜಿ ಬೋಲಿ ಮುಲ್ತಲೆ ಅಪ್ಪು ಮುಲ್ತಲೆಗೆ ಹೋಂಡಿ ರಿಕ್ಷಾಲೆ ಜಾರ್ ನಮ್ಗೆ आवाज आणगे हवा उन्हात तुझं विमाना ಅಲ್ಲ ಇತ್ತೆ ಬರ್ತೀನಿ ರಿಕ್ಷೆ ಮೊಬೈಲ್ ಮೂಲುಂಡೆ ಕೈಟ್ ಮತ್ತಿದ ಅಂತೀರ ಪಂಜೋಪುರ ಗಾಡಿ ಉಂಡು పోయి పోయి మొన్న తిరుగుని పండు వారి కుసి అప్పుడు బొలుపు వెళ్తే ಗೋಲಿ ಬತ್ತೋನು ತುಂಬ ಕಡಿ ಅವು ಬರ್ಚಿ ಮಿತ್ತ ಬರ್ಚಿ ಒಂದು ಬರ್ಚಿ ಒಂದು ಶಾಪ್ ಉಂಟು ಬ್ಲ್ಯಾಕ್ ಒಂದು ಪ್ಲಾಜೋ ಅವನ್ ಮಲ್ದಾರ ಶೇ ಒಂದು ಎರಡು ಡ್ರೆಸ್ಗೆ ತೊಂಡ ಸಾಕಾನ್ ಮಾರಿ ಜೋಕ್ಲೆಲ್ಲ ತೋಪಿನ ಬೇರೆ ಓಲರಿಗೆ ಬತ್ತೇರಾ ಇಂಚಿ ಕಿರಿಕಿರಿ ಮಕ್ಕಳು ಡ್ರೆಸ್ಸಿಗೆ ತನ್ನ ಬುಲ್ಪುರ ಅದು ತೆಲುಪುನು ಹಬ್ಬ ಎಂತೂ ಆಣ್ ಮಾರ ಒಂಜಿ ರಡ್ಡು ಗೆತ್ತೊಂಡ ಅಲ್ಲ ಅನ್ನೈ ಆನೆ ತುಪ್ಪರ ಆನೆ ಮಿತ್ತು ಕುಲ್ವನ ಯಾನು ಕೂಡ ದೂರ ಪೋರ ಕೂಡ ಯಾವತ್ತಾ ಇಲ್ಲ ಪೋಯದ ಬಾಯ್ ಬರ್ತಡೆ ಪಾರ್ಟಿಗೆ ಅಂದೆ ಮಾತ ಸುರು ಹೆಂಗ್ ಹೊರಟರದು ಬೊಕ್ಕ ಬಾಲೆಡಕ್ಕೆ ನೋಡು ಬಾಲೆಡ ಹೆಂಗ್ ಹೊರಟ ಬೊಕ್ಕ ನಿಕ್ಲೆ ಹಾಲೆ ನೀನ್ ತೇರ್ಲ ಕಿಡ್ನಾಪ್ ಮಾಡ್ಬಿರು ಬಲ್ದಿ ಬಾಯ್ ಬಾಯ್ ಎಲ್ಲ ವಿಡಿ ಮಲ್ಪು ಎಂಕುಲ್ ಆನೆ ದಿಂಗುಂಡಲ್ಲ ಆನೆ ಸೊಂಡಿಲ್ಲ ಹಾಕೊಂಡ್ ಬಕ್ಕ ಹೆಚ್ಚಿ ಕೊಟ್ಟದ್ದು ಬಕ್ಕಡೆ ಮುಲ್ಕಿಡ್ ಭಾಗ್ಯಲಕ್ಷ್ಮಿ ಯೋಜನೆ ಅಂದೇನು ಮಾರ ಭಾಗ್ಯಲಕ್ಷ್ಮಿ ಯೋಜನೆ ಅಂತ ಭಾಗ್ಯಲಕ್ಷ್ಮಿ ಯಾವ್ದು ಸೊಂಡಿಲ್ ತಾಕು ಲಕ್ಕ ಬಲ ಪೊಯ್ಯೆ ಒಂದು ಮನದಾನಿ ಬಾಲದ ಬಟ್ಟೆ ದಾನಿ ಇಂಕಲು ಟೆಂಪಲ್ ಪೋಯಿನಿ ಉಳ್ಳೆ
ಅದು ಪಪ್ಪ ಕಾಲ್ ಮಾಡ್ಬೋಗೆ ಕಾರ್ ಕಾಲ್ ಮಾಡ್ದೇನೆ ಕಡೆ ಮತ್ತೊಂದು ಐನ ನಾವು ನಮ್ಮ ಕಣ್ಣುಗಳನ್ನು ಮುಚ್ಚಿ ಸರಿ ಓಕೆ ಸರಿ ಪರ್ಫೆಕ್ಟ್ ಏನಿದೆ ಈಗ చాలు ಅಜ್ಜತ್ ಬಿಜ್ಜಿ ಕೈ ಬೆಲ್ಲ ఉన్నది కుంపండి కై వెల్ల ನಮ್ಮೈತೆ ಹೋಲ್ಲ ಒಬ್ಬ ಕಣ್ಣು ಇತ್ತು ಐತೆ ಬರ್ತ್ಡೇ ಅಷ್ಟ ಮಾಡೋ ஞாடு ಬಾಬನ ಮೂಲ್ತಂದೆ ಎನ್ನ ಎನ್ನ ಎಂಕಲ್ನ ಲವನ ಸಾಂಡ್ ಬೊಕ್ಕ ಅಕುಲ್ಲ ಪೂರೆರ್ ಲವನಸ್ ಮಲ್ತೊಂದುಲ್ಲೆರ್ ಅವ್ಲ ಆಶ್ರಮ ಮಾಡಿತ್ತಿನ ಅಕುಲು
ಆದಿ ಕಡ ಪುಡವ అవుతాడు ಟಾಟಾ ಪ್ಲೇ కూలిదాంది బరాబు మారే పూర తిరుగుదాండు లాస్ట్ నుంచి కోళ్ళనల వరకు ಬಾಯ್ ಇಡೀಗ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲ ಪ್ಲೀಸ್ ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತು ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್